అయినది ಬೇಗ ನೀ కొంచెం మంది మావాడుంది ಫೈನಲ್ ಒಂಜಿಂಡು ಬಾಕಿ ಉಂಡು ಐಟ್ಲ ಗೆಲ್ಪೊಡುಂದು ಉಲ್ಲ ಹಾಯ್ ಗೈಸ್ ಮಸ್ತ್ ಖುಷಿ ಅವನುಂಡು 1K ಸಬ್ಸ್ಕ್ರೈಬರ್ಸ್ ಕಂಪ್ಲೀಟ್ ಆಂಡ್ ಮುರಂದ ಒಂಜಿ ವೀಡಿಯೋ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಇಪ್ಪನ ವೀಡಿಯೋ ಒಂಜಿ ವೈರಲ್ ಆಂಡ್ ಮಸ್ತ್ ವ್ಯೂಸ್ ಬೈದುಂಡು ಬೊಕ ಮಸ್ತ್ ಜನ ಕಮೆಂಟ್ ಮಂತಿತ್ತಾರೆ ಮಸ್ತ್ ಖುಷಿ ಆಂಡ್ ಒಂಜಿ 2 ಜನ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ದಿತ್ತೇರು ಅಕ್ಲೆಡಕ್ಕೆ ಪನ್ಪುನ ಅಂಚ ಪೂರ ಕಮೆಂಟ್ ಪಾಡ್ರ ಪೂರ್ಚಿ ದಯಪಂಡ ನಿಕ್ಲೆಗ್ಲ ಅಕ್ಕ ಮೆಗ್ದಿನಕ್ಲು ಉಲ್ಲೇರುತ್ತೆ ಅಂಚನೆ ನಿಕ್ಲೆನ ಸ್ವಂತ ಅಕ್ಕ ಮೆಗ್ದಿ ಲೆಕ್ಕ ತೂಲೆ ಪೊನ್ನುಲು ಪಂಡದು ಚಲ್ ಮನ್ಪೆರ ಪೂರ್ಚಿ ಅಂಚನೆ 1K ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಂಡ್ ಮಸ್ತ್ ಖುಷಿ ಅವನುಂಡು ಇಂಚನೆ ಸಪೋರ್ಟ್ ಮಂತಂದು ಇಪ್ಪಲ ಎಂಕ್ಲನ ಕಾಲೇಜ್ ಸ್ಪೋರ್ಟ್ಸ್ ಡೇ ದ ವ್ಲಾಗ್ ತೂವೊಂದು ಬಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ. ಹಾಯ್ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್. ಇನ್ನು ಎಂಕ್ಲನ ಕಾಲೇಜ್ ಸ್ಪೋರ್ಟ್ಸ್ ಡೇ ಉಂಡು ಅಂಚ ಹೋದಿಲ್ಲ ದೇವಸ್ಥಾನದಲ್ಲಿ ದೊಂಬುಂಡು ಭಯಂಕರ ಹೋಗ್ತಾರಲ್ಲ ಸೇಮ್ ಆಗಿ ಹೋಗ್ತಿದ್ವಿ. ಎಂತ ಗೊತ್ತುಂಟಾ ಸ್ಟೇಜ್ ಸೆಟ್ಟಿಂಗಿಗೆ ಅಲ್ಲಿಗೆ ನಾನು ನಿನ್ನೆ ನನ್ನ ಮೊಬೈಲ್ ಬಿಸಾಕಿದ್ದೆ ಈತ ಜನ ಪೋಂದಿಲ್ಲ ವ್ಲಾಗ್ ದ ಮೇನ್ ದಾಲ್ ಬತ್ತಿ ಚಲ್ ಆಬ್ಸೆಂಟ್ ಬೋಲ್ಪ ಅಲ್ಪ ತುಲೆ ಅಂಗಡಿಗೆ ಬರ್ತದಾನೆ 10 ನನಗೆ ತುಲೆ ಎಂಬಲ್ ಒಂಜಿ ಎಡ್ಡೆ ಬೇಲೆ ಮಂತದಲ್ಲ ಬರ್ತಾ ಇಪ್ಪಲ್ಲ ಬ್ಲಡ್ ಕೊಡ್ತಾಳು ತುಲೆ ತುಲೆ ಪಾಪ ತುಲೆ ಎಡ್ಡೆ ಮನಸ್ಸುದಾಲು ನಿಕ್ಕ ದೇವೇರು ಎಡ್ಡೆ ಮನ್ಪಾಡು ಐನಾತ್ ಬೇಗ ಮದಿಮೆ ಆವಡು ನಿಕ್ಕೊಂಜಿ ಐನದ್ ಬೇಗ ನಿಕ್ಕೊಂಜಿ ಮದಿಮೆ ಆವಡು ಥ್ಯಾಂಕ್ ಯು ಇತ್ತಿಲ್ಲ ಬಿಯರ್ ಮೋನೆ ದೆಕ್ಕುನ ಪುಡುಗುತ್ತೆ ಅವಳು ಕುಡಿತಾಳೆ ಅದನ್ನ ಲಾಸ್ಟಿಗೆ ಮೋನೆ ದೆಕ್ಕುನ ಪುಡು ಅಲ್ಲಿಗಿದ ಕೆತ್ತಿದ ವಿಷಯ ನಿಜ ಒಂದು ಬಿಯರ್ ಕಾಲ ಅಂತ ಮಾರಿ ತುಲೆ ಗ್ರೌಂಡ್ ರೀಚ್ ಆಯ್ಕಲ್ ಅವಳು ಯಾಕೆ ಅವಳು ಸ್ಲೋ ಬರ್ತಿದ್ದಾಳೆ ಭವ್ಯ ಅದಲ್ಲ ಭವ್ಯ ಅಲ್ಲ ಸ್ಪೀಡ್ ಬರ್ಬಾರ್ದು ಮತ್ತೆ ಫಸ್ಟ್ ಪಿಕ್ ಬಿ ಅಂತ ಒಂದು ಮಾಡಿದ್ದೆ ಟಾಸ್ ಅದು ನಮ್ಮ ಕ್ಲಾಸ್ನವರು ಲೆಫ್ಟ್ ಸಾರಿ ರೈಟ್ ಎಂಗ್ಲ ಟಗ್ ಆಫ್ ವಾರ್ ಸೇರ್ದಿತ್ತ ಎಂಗ್ಲನ ವಿನ್ ಆತನ ijja ಫೈನಲ್ ಉಂಡು ನಾನೊಂಜಿಂಡು ಫೈನಲ್ ಒಂಜಿಂಡು ಬಾಕಿ ಉಂಡು ಐಟ್ಲ ಗೆಲ್ಪೊಡುಂದು ಉಲ್ಲ ತೂಕ ಗಂಜಿ ಊಟನು ಇದೆಂತದ ತೊಂಡೆಕಾಯಿಯ ಸಾರು ಉಪ್ಪಿನಕಾಯಿ ರಾಶಿ ಸರಿ ಊಟ ಮಾಡು ಜಾಸ್ತಿ ಕ್ಲಾರಿಟಿ ಓಪನ್ ಜನ ಮಸ್ತ್ ಉಂಡು ಅನಸ್ಗೆ ನಮ್ಮದು ಹೇಮ ಮತ್ತೆ ಇವಳನ್ನು ಹಾಕ್ಬೇಕಿತ್ತು ಅನುಷನನ್ನು ಆಗ ಬರ್ತಿತ್ತು ಅವ ಎಂಚ ಗುತ್ತುನೆ ಮಾರೆ
ಹೀಗೆ ಅಲ್ಲ ಮಕ್ಕರ್ ಮನ್ಪುನೆ ಅವ ಯಾಂದಲ ಸ್ಪೋರ್ಟ್ಸ್ ತಲತ್ತು ಮುಕ್ಕುಲ್ ಸ್ಪೋರ್ಟ್ಸ್ ನಮೊಂಜಿ ಪಾರ್ಟಿಸಿಪೇಷನ್ ಇಸ್ ಒಕ್ಕಡೆ ಜಾಲಿ ಎಂಜಾಯ್ ಮನ್ಪೊಡು ಸ್ಪೋರ್ಟ್ಸ್ ಏನ್ ಮಾತ ಅನ್ನಂದು ಗೊತ್ತು ನಮ್ ಸೇರ್ನತ್ತು ಸ್ಪೋರ್ಟ್ಸ್ ಏನ್ ಎಂಜಾಯ್ ಮನ್ಪೊಡು ಫೈನಲ್ ಎಂಕ್ಲೆಗ್ ಸೆಕೆಂಡ್ ಪ್ರೈಸ್ ಬರ್ತಂಡು ಟಗ್ ಆಫ್ ವಾರ್ಡ್ ಸೊ ಮಸ್ತ್ ಖುಷಿ ಆವೊಂದುಂಡು ಅಂಚನೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಕಮೆಂಟ್ ಮನ್ಪಲೆ ಅಂಚನೆ ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ವೆಯ್ಟ್ ಮಾಡ್ತಾನಿಪ್ಲೆ ಬಾಯ್.